சாரதை சிறுடுப்பு கிருஷ்ணகிரி சாரதை சிறுடுப்பு கிருஷ்ணகிரி பாரி மரலிது கிண்டே பூருண்டு ಐಸಿರದ ರೂಪ ಭಾರಿ ಮಲ್ಲದು ಗಿಂಡೆ ಮೂರುಡು ಐಸಿರದ ರೂಪ ವಾರೂಪ ಅಂದಾಜಿ ಎನ್ನ ಇಲ್ಲಲೇ ಶ್ರೀ ಕೃಷ್ಣ ಪರಮಾತ್ಮ ದೇವಿರಿ ಓ ದೇವಾ ಯಾನು ಈ ತ್ರೀಟ ನಿನ್ನ ಪ್ರಾರ್ಥನೆ ಮಲ್ತಿಂದಿನಿಕ್ಕೆ ಇನ್ನು ಎನ್ನ ಇಲ್ಲ ಬಾಕಿಲಿ ಬತ್ತರ ದೇವಾ ಬಿಸಲೆ ಬಾಯಿದ ಕುಪುಲು ಕಣ್ಣದ ಬಿಸಲಿ ಬಾಯಿದ ಕುಪುಲು ಕಣ್ಣದ ನಸೆದ ಪುಳ್ಳಗೆ ಕೃಷ್ಣ ಮರ್ಲುವೆ ನಸೆದ ಪುಳ್ಳಗೆ ಕೃಷ್ಣ ಮರ್ಲುವೆ पोसत मदिमल ये पोसात मदिमल ये बल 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 कुसिट लिपुएने मुगुरु मल्लिगे अरಳಿ ಸೋಪಿಗೆ ಜಗಕ್ಕೂ ರಂಭಿನೆ ಈಯೇಲಾ ಮುಗುರು ಮಲ್ಲಿಗೆ ಅರಳಿ ಸಾಪಿಗೆ ಜಗಕ್ಕೂ ರಂಬೆನೆ ಜೀಲ ಜಗಕ್ಕೂ ರಂಬೆನೆ ಜೀಲ ಅಗಿಲ ಮೋನಡಿ ಉಲ್ಲ ಕೃಷ್ಣನ ಅಗಿಲ ಮೋನಡಿ ಉಲ್ಲ ಕೃಷ್ಣನ ಕೈ ತಡಿಗಿ ಬಲಯ ಕೈ ತಡಿಗಿ ಬಲಯ ಅಗಿಲ ಮೋನಡಿ ಉಲ್ಲ ಕೃಷ್ಣನ ಕೈ ತಡಿಗಿ ಬಲಯ ಮುಗುರು ಮಲ್ಲಿಗೆ ಅರಳಿ ಸೋಪಿಗೆ ಜಗಕುರ ಬೆನೆಯಲ ಆ ಸ್ವರನೊಂದು ಒಳ ಕೇಳಲೇಕಾಪುಣೆ ಅಂದಪ್ಪ ಒಳ ಒಂಜಿ ಕೈತಾಲ್ ಕಾಕಿ ಬಿಟ್ಟು ಕೇಳಲೇಕಾಪು ಈತ ಬರೋದ ಪೊಣ್ಣು ಅವಳು ಏರಾದು ಪಪ್ಪ ತಿಳಿಪು ತಿಳಿಪು ಒಪ್ಪ ಈಟೇ ಬಿಡ್ತೀನ ಕೂಲಿನ ಒಳ ತುಳಿಲೇಕಾಪು ಮರ್ಲಗಟ್ಟನೆ ಜಾಗಿರ್ತೆ ಭಾರಿ ಪುರ್ಲಿಲ್ಲ ಭಾರಿ ಖುಷಿ ಆವಡ ಇದು ಪುಣ್ಯ ಹಾ ಸ್ವರ ಉಲ್ಪನ ಇನ್ನ ಕಿಬಿತ್ತ ತಮಟೆ ಗೊಂಜಿ ಅವು ಯಾನ್ ದಿನಾಲ ಇರ್ನ ಪ್ರಾರ್ಥನೆ ಮಲ್ತಂತೆ ಐನೀದಕ್ಕೆ ಏನು ಪಿರಿ ಯಾವ ಎನ್ನ ಪರಿಚಯ ಗೊತ್ತಾಂಡ್ರಿ
ವೈಕುಂಠಡುಪ್ಪನಾರೆ ಹೋಯ್ಕೊಂಡ್ರಿ ದ್ವಾರಕ್ಕೆ ದ್ವಾರಕ್ಕೆ ಹಾ ಹಾ ಇದಕ್ಕೆಲ್ಲ ಗೊತ್ತು ಚೋಡು ಅರಡಕ್ಕೆ ಇನ್ನೆಟ್ಟುಲ್ಲಾರೆ ಅದು ಅದ ಸಮತ ಯಾನ್ ಏತ್ ಭಾಗ್ಯವಂತಿದಿ ಅತ ಎನ್ನ ಇಲ್ಲಲೇ ಇರೆಂತು ಏತೆ ಹಾ ಹಾ ನನ್ನ ನೇರ್ದು ಮಿತ್ತಿ ಎಂಕ ದಾದಿ ಭಾಗ್ಯ ಬೋಡು ಅತ ಎಂಕ ಯಾಪನೇ ಯಾನ್ ಆಲೋಚನೆ ಮಲ್ತೊಂತೆ ಯಾಪೋರೈ ಬರುಡು ಇರ್ನ ಮುಟ್ಟ ಯಾನ ಕುಲ್ಲೋಡು ಒಂದು ಓಹೋ ಅಲ್ಪನೆ ಬರ್ತದೆ ಅಂದೆ ಅಂದೆ ಸಂತೋಷ ಎನ್ನ ಭಕ್ತಿಗೆ ಒಲಿಯರೆಂದ ಅಂಡೆ ಓ పేరు ఉండు ಹೂವ ಪೇರು ಹೂ ಪೇರು పేరు కడతాను ఎక్కడ నుంచి పోతున్నాయి ಹೂ పేరు ఉండు ಆ ಪೇರು పోడే పేరు కనైతిన జన మూలే ఉండತ್ತೆ భక్తి మూలతే పుని అందంద. పేరుడుండే అందంద. ఇచ్చతే అవు పోడంచి అత అవు పోడ. అండ యంక్ ఇప్పుడే బాజీ సై ఉంది అవి కొరి పాతర్ పద దొండ బిచ్చదు బిచ్చదు పోయి దాది ರೇಡ್ ಪಾತಿರಂದುಲ್ಲ ಯಾನ್ ಎನ್ನಾತಿಗೆ ಸ್ವಗತ ಪಾತಿರ್ನು ಇರ್ನ ಪೊರ್ಲುಂತು ಧ್ಯಾನ ಮುಟ್ಟಲು ಇರೇನು ದಾನ ಮುಟ್ಟಂದೆ ಅತೆ ಯವ್ವಾ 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 ಶಂಕಿನಿ ಎಂತುದು ಕೃಷ್ಣ ಕೃಷ್ಣ ಮುರಾರಿ ಮುಕುಂದ ಎನ್ನೊಂದು ಆಸೆ ಉಂಡು ಎಂಚಿನ ಆಸೆ ಎನ್ನರ್ದ ನಿಕ್ಕ ದಾನ ಹೊಡ್ಬನ್ ಪನೊಲ್ಯಾ ಊರ ಬೆನ್ನ ಬಿಡದಿ ಯಾನು ಬಾರಿ ಪರಬ್ಬೆ ಆರುಗೆ ನೀ ಊರ ಬೆನ್ನ ಬಿಡದಿ ಯಾನು ಬಾರಿ ಪರಬ್ಬೆ ಆರುಗೆ ನೀ ಪಾರೆ ಬರುವೆ ಇರನ ಬಿರವು ಪಾರೆ ಬರುವೆ ಇರನ ಬಿರವು ಬೇಗ ಜಾರಿಗ ಪಾರೆ ಬರುವೆ ಇರನ ಬಿರವು ಬೇಗ ಜಾರಿಗ ಊರ ಬಿರನ ಬುಡದಿ ಜಾರಿ ಬಾರಿ ಬರಬೆ ಆರಿಕೆ ನೀಯ ಪಾರೆ ಬರುವೆ ಇರನ ಬಿರವು ಜಾಗ ಜಾರಿಗ ಬೇಗ ಜಾರಿಗ ಬೇಗ ಜಾರಿಗೆ ಜಾರಗ ಎನ್ನೊಂದು ಆಸೆ ಉಂಡು దాదందు ಕೈನ ಯಾನಕ್ಕೆ ಏನೊಲ್ಲಿ దాదందు పని లెక్క ಅಕ್ಕ ಎಂಚ ಅಕ್ಕ ಅವು ಯಾಪಲ ಇರ್ನ ಬಾಯಿಡ ಅಂಚಿನ ಪಾತೆರೆ ಬರ್ರೆ ಬಲ್ಲಿ అమ్మ ಹ? అమ్మ వచ్చా ಅಮ್ಮ పోదు ಸುಮಾರು ವರ್ಷ ಅಂಡು ಆರತ್ತೆ దాదపోడు పొండ నీకు ಹಾ ಹಂಚಕೇನ್ಲಿ ಇತಿ ಇರಿ ಯಾನು ಏರೆಂದು ಪಾತಿಯನ್ನಿ ಮತ್ತೆ ಏರಂದ ಹೆಂಗ್ ಗೊತ್ತಾಯ್ತ ಅವೇ ಶ್ರೀಕೃಷ್ಣ ಪರಮಾತ್ಮ ಪೂರ ಗೊತ್ತಪ್ಪುಂಡಿಗೆ ಮುದಾನ ವಿಷಯ ಎನ್ನಿಲ್ಲದ ತೆರೀಜಿ ದಾದನ ದಾದಲ ಅವಡು ಮುಲ್ಪ ಪೆರ್ನೆ ಎಂದು ಪಂಡದೂರಿ ಉಲ್ಲೆ ಗೊತ್ತುಂಡು ಇದಕ್ಕೆ ಅಂದು ಅರ್ನ ಬೊಡೆದಿ ಯಾನು ನಾಡು nanandu aiji nu sadi walpa poi yan barpe ಹತ್ತು ಇರು ಇತ್ತು ಪೋರ ಬಲ್ಲಿ ಇರು ಒರಿಯ ಪೋಪುಲ್ಲ ಹತ್ತು ಇರು ನೋಟಿ ಯಾನ್ಲೆ ಬರಿಯರ್ನೆ ಉಲ್ಲೆ ಹೌದಾ ಅಂಚ ಸರಿ ಅತ್ತ ಅಂಚತ್ತು ಆರು ಪೆರ್ನೆಂದು ಪಂಡದು ಉಲ್ಲೆರತ್ತೆ ಆರು ಇತ್ತ ದಾರ ಉಲ್ಲಾಸ ಇಜ್ಜೇರು ಆರೆ ಎಂಕ್ ಬೊಡ್ಚಿಂದ ಆತಂದ್ರೆ ಎಂಕ್ ಇತ್ತ ಇರೆ ತುಯಿ ಬಕ್ಕ ಏರ್ಲಾವು ಇರ್ಲಾವು ಅರ್ನೊಟ್ಟಿಗೆ ಆ ಜೀವನ ಮಲ್ಪುಜಿಂದು ಉಲ್ಲೆ ದಾನ ಅನ್ಪರ್ ಯಾನ್ ಪನ್ಪುಣಿದಾಲ ಹಿರಿಗ ಅಲ್ಪ ಏತ್ತಲ್ಲ ಜಾಗುಂಡತ್ತೆ ದ್ವಾರ ಕೇಡಿ ಯಾನು ಒಂಜಿ ಮೂಲೆ ಇಟ್ಕೊಳ್ವೆ ಮಲ್ಲೇಜ್ ಒಂಜಿ ಪುಣ್ಣನ ಮನಸ್ಸಿಂಚ ಒಂದು ಗೊತ್ತಿತ್ತು ಅಲ್ಲಿ ಹಿರೇ ಗೊತ್ತಾಂಡಿ ಮುಟ್ಟೊಚ್ಚಮ್ಮ ಪೊಣ್ಣೆ ಅಂದು ಮುಟ್ಟೊಚ್ಚಿ ದಾದನ ಮುಟ್ಟನ ಸ್ಪರ್ಶ ಒಂದು ವೇತನೆ ಉಂಟು ದಾದನ ಸ್ಪರ್ಶ ಎನ್ನ ಭಕ್ತಿದ ಸ್ಪರ್ಶ ಭಕ್ತಿ ಸ್ಪರ್ಶ ಅತಿ ದಾದನ ಅಂಜೋಲು ಮುಟ್ಲೆಕ್ಕ ದಾದನ ಖುಷಿ ಆವಡ ನಿಕ್ಕಿ ಮನಸ್ಸುಂಡು ಇಂಕ ಮನಸ್ಸಿದ್ದಿಡ್ಲ ಮನಸ್ಸುಂಡು ಒಂಜಿ ಮನಸ್ಸಿಡು ವರನ್ನೆ ಕೊನ್ಲಿ ಅಂಚ ಅಂಡ ಬಲ್ಲಿ ತಪ್ಪು ಪೋಯಿ ನಮ್ಮ ಪೊರ್ತು ಮಲ್ಪನ ಬರ್ಚಿ ಪೊರ್ತು ತಾಣ್ಲೆಂಗೆ ಬೇಜಾರಿಜಿ ಇನ್ನು ಮಲ್ಪನ ತಪ್ಪು ನಮ್ಮ ಉಯ್ಕಿ ಮಲ್ಪರ ಬಲ್ಲಿ ಮಲ್ಲಿ ಅಂದ ಹಣ ಎಂಕ ಮೂಲ ಉಪ್ಪೆರ್ಲ ಬಲ್ಲಿ ಮಿತ್ರದ್ರೋಹ ಮಿತ್ರದ್ರು ಅಂದ ಆಂಡಲ ನಿನ್ನ ಮನಸ್ಸಿಗೆ ಮಲ್ಲೇಜ್ ಹಿತ ಅಂದು ತೋಜಿಂದ ಓ ಮಲ್ಲೇಜ್ ಓ ಈಗ ಐತರೆ ಮಲ್ಲೇಜ್ ಮಲ್ಲೇಜ್ ಪೋಂಡಪಾಡು ಪೋಂಡಪಾಡು ಪುರ್ಲದ ಪುಣ್ಣು ತಿಕ್ಕ್ಯಾಲು ಎಂಚಿನು ಪೋಂಡಪಾಡು ಪೋಂಡಪಾಡತ್ತು ಜೀವನ ಜೀವನ ಪೋಂಡಪಾಡು ಹಿರೇ ದಾಲ ಬೋಡ್ತೀನಿ ಎಂಡೆ ಕೇನ್ಲಿ ಒಂದು ಮಾತ ಒಂತೆ ಎನ್ನನಿ నేను మారదాన్లో ఇరే కొరపే కొరపాను ಜೊತ್ತೊಂದಿನ ಓ ಕೊರಿಯರ್ ಜಾಕ್ಲಿ ಬೇರ ಇಜ್ಜಿ ಅವು ಒಂತ ಲೆಕ್ಕದ ಲೆಕ್ಕದ ಸಂತೋಷ ಈ ನಿಕ್ಕ ಮನಸ್ಸುಂಡು ನಿಂಗೆ ಸಮಾಧಾನ ಉಂಡು ಇರು ಒಪ್ಪ್ಯಾರಾ ಓ ದೇವಾ
ಇಜ್ಜರತೆ ಯಾವಿರ್ನ ಕಾರು ಉಂಡು ಕಾರ್ ಅವಲೆಂಡು ಇರ್ನ ಕಾರು ಏತು ಮಲ್ಲತೆ ಅವು ನಮ್ಮ ತುನ್ನಗಲ ಗೊತ್ತಾಗ್ನು ಪಡಂಜಿ ಅವಡು ಪಡ ಇರ್ನ ಪಾದ ನಿಜವಾದ ಮಾತಿರ್ಲ ಇರ್ನ ಪಾದನು ಮುಟ್ರೆ ಯೋಚನೆ ಮಲ್ಪೇರಿ ಇರ್ನ ಪಾದಲ ಅಂಚನೆ ಉಂಡಿ ಓ ದೇವಾ ಆವಡಿ ಪಾದ ತೂದಿನಿ ಕಾತ ಖುಷಿ ಆನಂದ ನನಗ ಏನಂತದ್ದಕ್ಕೆ ಏತು ಖುಷಿ ಅವು ಎನ್ನ ಯೋಗ ನಿನ್ನ ಭಾಗ್ಯ ನಮ್ಮ ಒಟ್ಟಿಗೆ ಆತ ಆಂಡ ವಿಷಯ ತಪ್ಪುಂದಂಡ ನೀನು ಪೊಣ್ಣಗ ಮನಸ್ಸಿತ್ತಂದ ಎನ್ನ ಒಪ್ಪಿಗೆ ಅಂಡ ಖಂಡಿತವಾದನ ಅಂಚಾದು ಪುನಃ ಪೋಯತ ಪೋಯತಿ ನಿನ್ನ ಖಂಡನೆಗೆ ಗೊತ್ತಾಂಡ್ಲ ಬೇಜಾರಿಜ್ಜಿ ಹೆಂಗ್ ಬೇಜಾರಿಜ್ಜಿ ಹೆಂಗ್ ಬೇಜಾರುಂಡ ನಮ್ಮೈತೆ ಪೋಡತಿ ಒಂದು ಇದು ಒಯ್ತು ಬೋಪು ನಿಂದು ಹಾ ಬಲ್ಲಕ್ಕೆ ಇರ್ನ ಗರುಡ ಪಕ್ಷಿ ನೋಲ್ಪ ಅಂತ ಆದಾರೆ ಗರುಡೆ ಮಾತ್ರ ಪಕ್ಷಿ ಅಲ್ಪ ಅಲ್ಪ ತಿರ್ಗೋನುಂಡು ಹತ್ತೆ ಇರ್ನ ಒಂದು ಬೋಪುನ ಹಾ ಹಾ ಕಲೈಚಾರ ಉಂಡು ಉಂಡು ಉಂಟದೆ ಅಲ್ಪ ಉಂಟದೆ ಉಂಟದೆ ನಮ್ಮ ಅಡಿಗೆ ಹೋದ್ ಮಿತ ಆಯ್ತು ಅವಂದೇ ಅಂದೆ ಪೋಯತ ಹೋಯ್ ಪೋಯತ ಓ ತೂರ పేరు కనెత్తారా అవును ఇద్దరు పేరు ఖాళీ అవుతుంది ఈత పేరు కనేరు ఎంకులు పోపుని ఆడ బాత ఎదుగుండా పూర సమయించి అయాన్ల నమ్మలే కూడా బతుకు ఎత్తా నే పేరు పోపున్నా